KAPIKAD Comedy BITTIL Season 2. This program is sponsored by Avish Builders Private Limited. Powered by Vijay Vidyut Udyog. Co-sponsored by PowerPoint Batteries, Lexa Lightings, Nix Masala. Comedy BITTIL. ಹಲೋ, ಅಂದು ಒಗ್ಲೇರ್ ಆಫೀಸ್ ಅಂದು ಡಿ ಕೆ ಸರ್ ಒಳ್ಳೆಯರು ವಿಜಿ ಕೋರ್ಟ್ ಬೋರ್ಡ್ ಆತಿ ಯಾರು ಅಸಿಸ್ಟೆಂಟ್ ಪಾತೇರ್ನಿ ಸುರೇಶ್ ಪಾತೇರ್ನಿ ಪನ್ಲೆ ಇಜ್ಜಿ ಬೋರ್ಡು ಅಂದು ಏರ್ ಪಾತೇರ್ನಿ ಸರ್ ಪನ್ಲೆ ಓ ಗೊತ್ತಾಗ ನಿಂಗಮ್ಮ ಎಂದ್ರೆ ನಿಂಗೆ ಇದು ನಿಂಗ ಸ್ವರ ನಂಗೆ ಗೊತ್ತಾಗಿಟ್ಟಿಲ್ಲ ಒಕ್ಕು ಎಂದ್ರೆ ನಿಂಗೆ ಸೀತಾ ಇಡ ಒಕ್ಕು ನಾ ಮುನ್ನಾಲ್ತು ಕಿಟ್ಟಂಗೆ ನಿಂಗೆ ಕರೆಕ್ಟ್ ಇತ್ತು ಸ್ವರ ಎಂದ್ರೆ ನಿಂಗ ಸ್ವರ ಒಕ್ಕು ಇಲ್ಲ ಬಿಸಿಲಿಲ್ಲ ಕಾಕ ഞങ്ങളെ ബോസ് തെലുബീസ് കോട്ട് പോകുന്നു പിന്നെ കസ്റ്റമർ ഉള്ള റോക്കു ഇല്ല ഉണ്ടാവല്ലേ പുത്താക്ക എന്ത് പലക വരവുണ്ട് ചൊല്ലു എന്ത് ചൊല്ലു മേഡം തെല്ലു ബിസി ഉണ്ടല്ലോ റഷ് ഉണ്ടല്ലോ ഒക്കു ಇಲ್ಲ ಬಿಸಿ ಇಲ್ಲ ಕಾಕ ಇಂದಾವಲ್ಲೇ ನಿಂಗೆ പിന്നെ ಒಂದು 6 ಗಂಟೆಗೆ 6 ಮಣಿക്ക് ಫೋನ್ ಹಾಕೋರು ಒಕ್ಕು ಇಲ್ಲೇ ಕಸ್ಟಮರ್ ರಶ್ ಉಳ್ಳಾರು ಒಕ್ಕು ನಿಂಗೆ ಚಂಗಾಯಿತು ನಿಂಗೆ ಚಂಗಾಯಿ ಒಕ್ಕು ഇവിടെ ಚಿಂಗ್ ಇದು ಆಫೀಸಲ್ಲಿ ഇവിടെ ಹಾಕುವಲ್ಲ ನಂಗೆ ಕಸ್ಟಮರ್ ಇಲ್ಲ ರಸ್ಸಿಗೆ ನಿಂಗೆ ಎಂದ್ರೆ ಬಳಕ ಬರ ಹಿಂಗೆ ಒಕ್ಕು ಇಲ್ಲ ಇಂದಾವಲ್ಲೇ ಅವಲ್ಲೇ അർജന്റ് ഗിരിക്കുന്നുണ്ട് പുത്താക്ക പിന്നെ എവിടെയുള്ളത് ഉപ്പിനങ്ങടി ആര് ചൊന്നേ ബിസി ಇಲ್ಲ ಯಾರಿಲ್ಲ ಆಯ್ತು ಬರೋರು 1 ಮಣಿ ಬಿಟ್ಟಿಟ್ಟು ഇവിടെ ಕೋರ್ಟು ಬರೋರು ನಾವು ಇಲ್ಲೇ ಆಯ್ತಾ ಬೇಜಾರಾಕಂಡ ಆಯ್ತು ಹಲೋ ಅಂದು ಡಿ ಕೆ ಸರ್ ಅಸಿಸ್ಟೆಂಟ್ ಪಾತೇರ್ ಸುರೇಶ್ ಪಾತೇರ್ನಿ ಒಗ್ಲೇರ್ ಆಫೀಸ್ ಪನ್ಲೆ ಏರು ಭೀಷ್ಮೆ ಸರ್ ಭೀಷ್ಮನ ವರ ಭೀಷ್ಮ ಏರ್ಕೇನು ಸರಿ ಹಲೋ ಏರು ಗ್ರೀಷ್ಮ ಪನ್ಲೆ ಮೇಡಮ್ ದಾನೆ ಅನ್ನ ಎಂಗ್ಲ ಆಫೀಸ್ ಮುಲ್ಪ ಮೂಜಿನ ಫ್ಲೋರ್ ರೋಡ್ ಮಿತ್ತು ಬೈತಾರ ಆಫೀಸ್ ಕಣ್ಣನ್ನು ಬಿಡಿದ್ಯಾ ಒಂದು ಮಿನಿಟ್ ಕಣ್ಣನ್ನು ಬಿಡಿ ಸರ್ ಕಣ್ಣನ್ನು ಬಿಡಿದ್ ನಿಂಗಳು ಎಂಕಲ್ ನೆನಪಿಚ್ಚು ಮಾರೈತೆ ಅನ್ಕೊಟ್ಟು ಹೋದಾತು ಕಣ್ಣು ಬಿಡಿ ಸರ್ ಬರ ಅಂದ ಆಫೀಸ್ ಅದು ಬೋಲ್ಬೋಲ್ಲಾರ ಎಂಗಳು ಆಫೀಸ್ ಈ ಆಫೀಸರ್ ಇದ್ದಾರೆ ಎಂಗಳು ಆಫೀಸರ್ ಎಂಗಳು ಆಫೀಸ್ ರೆಡಿ ಜನ ಪುಣಿ ಅವು ಡಾಕ್ಟರ್ನ ಕ್ಲೀನ್ ಸರ್ ಹಾಕು ಆಫೀಸ್ ಬಂದು ಆಫೀಸ್ ಕ್ಲಿನಿಕ್ ಬಂದು ಗುಲ್ದೆ ಅಡ್ಡಿ ಅಂತ ಇರ್ನೆಟ್ ಆಫೀಸ್ ಒಂಜಾಲೆ ಕೊಂಡಾಗ್ಲಿ ಗೊತ್ತಾದ ಇಡ ಬರ್ರೆ ಅಡ್ಡಿ ಅಂತ ಇರ್ನ ಕ್ಲಿನಿಕ್ ಇಮೇಕ್ ಬಲೆ ಓಕೆ ಬಲೆ ಅವನ ಗೊತ್ತಾಬುಜಿ ಮುರಲ್ಲ 2-3 ಜನ ಅಡೆ ಬೋತೇರು ಬಕ್ಕಾಕಲ್ ಮರ್ದೆ ತೊಂದು ಇಲ್ಲ ಅಡುವೈನಿ ನಮಗಿರಕ್ಕೆ ಅರೆ ಧರ್ಮೋಗಾಸ ಓ ಬಲೆ ಮೇಡಮ್ ಬಲೆ ಸರ್ ಬಲೆ ಅವನಾಗ ರೆಡ್ ಆಫೀಸ್లో ಒಂಜೇಲೆ ಕೊಂಡು ಎಂಕಲ್ನ ಬಾಕಿದ ಕ್ಲೈಂಟ್ಸ್ ನಾಕೆಲ್ಲ ಸೀದಾ ಬೋದು ಅವ್ಲು ಕುಲ್ದಿನ ಮಸ್ತಲ ಆತನ ಘಟನೆ ಸೀದಾ ಅಲ್ಪ ಬೋದು ಕುಲ್ದಿನಿ നിങ്ങൾ ഫണ്ട് ജരാ അവൾ ഫണ്ട് ജലാല് പണ്ട് എങ്കിൽ പോയി കൊണ്ടിലുണ്ട് ആള് റിസപ്ഷൻ പൊണ്ണു പോലെ പ്രമിള ആൾ പണ്ടൽ കുല്ലെ ആറുത്തെ ಬರ್ಪಿருந்து ಎಂಕ್ಲೆ ಹೇಗಿರೆ ಬರ್ಪಿನದ ಫುಡ್ ಆಲ್ ಎನ್ನೆಲ್ಲ ಹುಷಾರು ಜನ ಬೈದಿನಿ ಐನ್ ತೂಲೆಗೆ ಏರೆಗಾನ್ಲ ಒಂಜ ಎಂಚ ತೋಜು ಸೀಕದರೇನೆ ಬತ್ತೊಂದು ಬತ್ತಿಲೆಗೆ ತೋಜ್ಜ ಒಂಜ ಆಂಜನಕ್ಲ ಬಂಡೆ ಎಂಚ ಅಂಜಿ ಚಾಲಾಕ ಬರ್ಚ ಅಂದಪ್ಪ ದ್ವಂಚತ್ತು ಇತ ಮಾತೆಲ್ಲ ನಿಮ್ಮ ಮದಿಮೆ ಐಬಕ ಉಮಣ್ಲ ಒಂಜಿ ವಿಷಯ ಚಾಲಾಕ ಆಪೇರು ಇದು ಐಟ್ಲ ಇಜ್ಜಿಗೆ ಸರಿ ಇರ್ನ ಪದಾರು ಗ್ರೀಷ್ಮ ಎನ್ನ ಅಪ್ಪಟ ಭಾರತೀಯ ಸಂಸ್ಕೃತಿದ ಪೊಣ್ಣು ಎನ್ನ ಪಪ್ಪ ಜನಕ ಪೂಜಾರಿ ಅಮ್ಮ ಕನಕ ಕೋಟ್ಯಾನ್ ಎಂಕಲ ಮೂಲಸ್ಥಾನ ಮುಲ್ಪ ಮುಕ್ಕ ಅಂದಂದು ಮೂಲಸ್ಥಾನ ಮುಕ್ಕ ಅಂದೆ ಅವೇನಾ ಪಯ ಒಂಜಿ ಅವಲೇ ನಿಖಿಲ್ ಪೇರ್ ಮೈಪುನು ಒಂಜೆ ತಿಕಟ್ ಮೇರು ಮೈಪುನು ಆಯ್ತ ಮೂಲಸ್ಥಾನ ಓಲುಂದ ಐಕ್ಕೆ ಗೊತ್ತಿಜ್ಜಿ ಓ ಅಂಚ ಬಕ ಸರಿ ಇರು ವಕೀಲರೇ ಇದು ಒಂಜಿ ಏನ ರಿಕ್ವೆಸ್ಟ್ ಅಲ್ಲ ತಪ್ಪೇನೊಚ್ಚಿ ಬನ್ನಿ ಮೇಡಮ್ ಇದು ಎಂಚಿನ ಕೇಂದ್ರ ಇತ್ತನಲ್ಲ ಏನಟ ನಿ ಕೇಳಿ ಅದನ್ನ ಪಾತೇರ್ ಪಾವಚ್ಚಿ
పండరే పాతెర్నగుండతే కట్టుండు అంచ అవు ఇరగే బంగావు ఇరెంచిన ఎండకెళ్ళి కట్టుండు పొక్కడే వకిలేరే పొక్కడే అంతా దాలజ్జి నాలుగు బోడు ఉంది కట్టావు నువ్వు ఎంచిన బోడు ఉంది కట్టావు నువ్వు ఇంకొరా ఆతంక అనగా ఒరరా గాబరి అనగా ఒక గిర్న పోడిగి అనగా ಚೂರು ಕಟ್ಟುನು ಐಕಾಲು ಪನ್ಪುನ್ ವಿಷಯದಂದು ಪನು ಪನ್ಪೆ ಸತ್ಯ ಅನ್ಪೆ ಇತ್ತೆ ಕಟ್ಟುನುಂಡತೆ ಕಟ್ಟಿರ ಎನ್ನ ಅವು ತೂತು ఒక ಪೊಪ್ಪ ನೆನ್ನಿನ ಗಂಜನ ಅರೆಗ್ಲ ಕಟ್ಟೊಂದಿತ್ತು ಪಪ್ಪ ಎನ್ನ ಪೊಪ್ಪ ಕಟ್ಟೊಂದು ಪಪ್ಪ ಕಟ್ಟೊಂತೀರಾ ಓಹೋ ಪಾತೆನಾಗ ఒక దాదవంతిని పొల్లలు ఇడి చెండాపునది రాజరాజేశ్వరిನ ತೇರಿಗೆ ಒಂದು ಎಡ್ಡೆ ಮುಂಚೆ ದಕ್ಕಂಡ ಸರಿ ಆಪುಣೊಂದು ಪಂಡೇರು ಅಂಚ ಪರಕೆ ಬಂದು ಬೊಕ್ಕ ಅಪ್ಪೇನ ಕಾರ್ನಿಕ ಅಂಚೊಂಡು ಗ್ರೀಷ್ಮ పొలలు దప్పకి ಒಂಜಿ ಪರಕೆ ಬಂದಂಡ ಉಂತರ ಚಾನ್ಸ್ ನೆರೆಲ್ಲ ಕೊನ ದಕ್ಕಲಿ ಏರು ಯಾನ್ ಒಲ್ಲ ಪೋದು ದಕ್ಕದ ಬರೋಡತಿ ಮೂಂಕು ಬಲ್ಲು ಬಾರ್ದು ಹೋಯ್ತು ಅಂದ್ ಬರೋಡೆವು ಬರ್ಪುಚಿ ಯಾನ್ ಎಕಡೆ ಬಣ್ಣತ ಓ ಇಟ್ಲ ಚಾಲಕ ಜೊಂಜಿಂದು ಇಲ್ಲು ಬಿದ್ದಾడు ಜೋ పొక్కడి అమ్మకు పోదు అవలేదు దక్కోడు ఉంది ఆత్మశుద్ధి ఎత్తండ ముల్పడిదే ప్రార్థನೆ నడపు మూలు నేను ఎల్య మల్తదు యాన్ ಬೋಡು ಬೋಡು ನಿಂತಾಯಿ ಅಂದಂತ ಯಾನ್ ಎಲ್ಯ ಮಂತಿನಿಟ್ಟು ಯಾನೇ ಬಾಯಿಗೆ ನೀರು ಮೈತ ಬಂಡೆ ಬೋಡಿತನ ಎಡ್ಡೆ ಮುಂಚಿನ ಯಾನ್ ಅಡ್ಡೆ ಮುಟ್ಟ ಎತ್ತಾವೆ ಯಾನೇ ಕಣತು ಕೊರ್ಪೆ ಒಂಜಿ ದಕ್ಕಲೆ ಅಲ್ಪ ಅಂದು ಕೇನು ಜೋ ದಕ್ಕುನೆ ಮನ್ವಾಡು ವಿಷಯದ ಒಗಲೇಡ ಪನ್ಪೆ ಕಟ್ಟುನ ಜಾಗೆ ಆತ ಎಡ್ಡೆಜ್ ಎಂಕು ಮೇರ್ನ ಈ ಬಾಯಿ ಕಟ್ಟುನ ದಿಸೆಟ್ ಉನ್ನತೆ ಇಲ್ಲ ಕೊಂಚ ಏರಿ ನಾನು ಒಂಜಿ ಲೆತ್ತೊಂದು ಬರ್ಪಿನ ಬಂಡಲ ವಾ ಪೋಡಿಗೆ ಆಪಿನಿ ಗೊತ್ತು ಮೇರ್ ದಾದ ಪನ್ಪೆನ್ ಮೇರ್ ದಾದ ಬತ್ತಿರ ರಕ್ಕಲ್ ದಾದ ಎನ್ವಿರ ಅಂದಪ್ಪ ಅವು ಪೋಡಿಗೆ ಪ್ರಾಬ್ಲಮ್ ದಾ ಒಂಜಿ ಓಡಿ ಮುಟ್ಟ ಅವಸ್ಥೆ ತುಲೆ ಇತ್ತಂಜಿ ಬೇಲೆಗೆ ಜನ ದೀವಡು ಬನ್ಕ ಇಲ್ಲಡು ಬೇಲೆಗೆ ಜನ ಎಂತ ದೀಪು ನಿನ್ನ ಅವಸ್ಥೆ ಬೇಲೆಗೆ ಜನ ಬರ್ಪುಜಾರಿತ್ತೆ ಬಾತ್ನ ಸರಿಗಟ್ಟು ಬೇಲೆ ಮಲ್ಪುಜಾರಿ ಮೂರನೇ ಎಂಜಿ ಪೊಣ್ಣು ತಿಕ್ಕೆಲ್ಲ ಎಂಕ ಪಾಪ ತು ಏರ್ಲಂಜಿ ಚೂರು ಪೊರ್ಲಿತ್ತಲ್ ಪಾಪ ಅಂಚ ಇಲ್ಲಡ್ ಬೇಲೆ ಅನ್ಪಣಕ್ಕೆ ನಾ ಬಾವು ಬಂಡಲ್ ಲೇತನ್ ಬತ್ತೇನೆ ಎಲ್ಲಗ ಎಂಕ ಈಜಂತ ಬಾಯಿ ಸಮಜ್ಜಿ ಕುಡಂಜಿ ಸೇಂಡು ಈಜನ ಒಂಜಿ ದಿಕ್ಕು ತುಯ್ಯರ ಮಂತ್ರ ದೃಷ್ಟಿ ದಪ್ಪು ನೀ ಮಸ್ತ್ ಪೊರ್ತು ಬೋಡು ಅವಳ ಸಮಸ್ಯೆ ಉಂಡತಿ ಆ ಪೊಣ್ಣನು ಎಂಚಲ ಪೋಡಿ ಪೋಡಿದಿ ಇಲ್ಲ ಕೊಂಚ ಬೇಲೆಗೆ ತಂದು ಬತ್ತೇನ ಅಲ್ಲೇನು ಇಲ್ಲಡ್ ಬೇಲೆಗೆ ಉಂತದಿ ಅನ್ ಪಿದಾಯಿ ಪಾಯ್ ಪಿದಾಯಿ ಪೋತಿ ನಾಲ್ ಕುಡ ಬತ್ತೆ ತೂನ ಪೊಣ್ಣುಜ್ಜಲ್ ಇರ್ತದ ಅಂತಾರ ನಾನು ದಾಲಜ್ಜಿ ಹೋಗಿಲೇರೆ ಮುಂಜಿ ಬೇಲೆಗ್ ಜನದಿ ಬೊಕ್ಕ ನಮ ವಿಷಯ ಪನೋಚ ನಮ್ಮ ನಿರ್ಮಲ ನೋಡು ನಾನು ಹಣ ಕೊಡ್ತೇನೆ ಕೆಲಸ ನ್ಯಾಯ ಪರಕೆ ಸಂಧಿಸುವುದಲ್ಲ ಬೇಡ ಬೇಡ ಪಂತೆ ಬೊಕ್ಕ ಪಂಡೆ ನೋಡು ನಾನು ಬೆಡ್ರೂಮ್ಗೆ ಬರುವಾಗ ನೀನು ಈತ ಬಂದಾಗ ಹಾಲು ಬೆಳ್ತದ ಆತನ ನೀನು ಕಿಟಕಿ ಎಲ್ಲ ಒರೆಸಿ ಚೆನ್ನಾಗಿ ಇಡೊಂದು ಪನಿಯರ ಬೋತೀನಿ ನಾಳು ನಿನ್ನ ಅಪ್ಪನ ಹತ್ರ ಹೇಳೊಂದು ಬಲ್ತದ ಆತನ ತಪ್ಪುಂಡ ನಿಜವಾದ ವಿಷಯ ಬಂದ್ರೆ ಬಣ್ಣಗ ಕ್ಲೀನ್ ನಾವು ಕೊಡುವ ಸಂಬಳಕ್ಕೆ ನೀನು ಸರಿಯಾಗಿ ಕೆಲಸ ಮಾಡಬೇಕು ಆ ಧೂಳೆಲ್ಲ ಇದ್ರೆ ಅದು ಎಲರ್ಜಿ ಆಗ್ತದೆ ಯಾಲ ಪನ್ಪ ಇಲ್ಲ ಈರು ಪನ್ಪರ್ ಮಾಸ್ಟರ್ ಪನ್ಪು ಲೆಕ್ಕ ಪನ್ಪು ಜರ ಇಂಚ ಬಂಡ ಏರಲ್ಲ ಉಂಟರ ಕರೆಕ್ಟ್ ಮಲೆಗೆ ಸರಿ ಬೆಡಿಯಾ ಕರೆಕ್ಟ್ ಅಲ್ಲ ತಪ್ಪು ಅಲ್ಲಿ ಕಂಪ್ಲೀಟ್ ಆಗಿನಟ್ಟು ಉಂಟೋಚ ಅದು ಐದು ತುಂಬಿ ಬಲಿ ಬಂದದ ಸರಿ ವಿಷಯ ಪೋಪ್ಯಾನ್ ಇತ್ತ ಈ ಜನ ಈ ನವನೆ ಬಾತಿರ್ನತ ಮಲ್ಲ ಪರ್ವತ ಮಿತಾರ ಲೆಕ್ಕ ಅವು ಮಂದೆ ಉಂದು ಅಂತೆ ಅಂದು ಧೈರ್ಯದ ಸಂತನೆಜ್ಜಿಯನೆಕ್ ಬಾಜಿ ಬುಕ್ಕೆಲೆವು ಇರು ಪಣ್ಣ ನಂಬರ್ ಎಕ್ಕಲೆ ತುಂಡ ಪೋಡಿದು ಬಲಿ ಪುಣ ಜನ್ನವು ಒಕ್ಕಡೆ ಎಂಗಿನ ಬೊಕ್ಕಡೆ
ಈರು ಪಂಡ ನಂಬರ್ ಈ ಜನ ಒಳ್ಳೆ ನಾನ್ಲ ಬೀಲೊಡತ್ತು ಹೋಯ್ತು ದಕ್ಕು ಎಕ್ಕಲೆ ತುಂಡು ಊರು ಹೊಡೆದು ಬಲಿ ಪುಡಿ ಜನ ಎಕ್ಕಲೆಗೆ ಬೋಡಿನ ಮನುಷ್ಯ ನಾನು ಫಸ್ಟ್ ಟೈಮ್ ತಿಳ್ತೀನಿ ಈತೆಲ್ಲ ಜೋಕುಲು ಬೀಲೋಡ್ ಬೀಜ ಅಂತ ಆಯ್ತಾ ಮೀಸೆಡ್ ಬತ್ತು ದಕ್ಕು ಅಂಚೆ ನಾವು ಚೈನೀಸ್ ತಕೊಂಡು ñರ್ಕು ತಿನ್ಪೇರು ಅವಿಕ್ಕು ಪೋಡಿನ ಬಂಡ ಮೇರೆ ಬಾರಿ ಬೇಜಾರ್ ಸಂಗತಿ ಎಕ್ಕಲೆದ ವಿಷಯ ಈ ಜನ ಪೋಡಿದ ಒಂಜಿ ಮಲ್ಲ ಕತೆ ನಿಂಡು ಇರಿಂಚಿ ಅನ್ಪರ್ ಇಜ್ಜಿ ಒಗಲೇರೆ ಮೀಸ ತುನಾಗ ಎಂಕೊಂಜಿ ದಾದನ ಇರ್ಮೇನಲ್ಲ ಆಪುನ್ ಓಡಿಗ ಮರತ್ ಪೋಡೆಂಕ್ ಜತ್ತು ಪುನಾಗ ಮುಂಗುದಲ ಬೋಂಡ ತಿಮಿಲ್ ವತ್ತನ ಐಕ್ ಬೋಡ್ ಮಾತೆಲ್ಲ ಎಚ್ಚರಿಕೆ ಕರೆಕ್ಟ್ ಸಾರಿ ನಿಖಲ್ ಬಾಯ್ ದೊಡ್ಡೋಗು ಇನ್ನು ಪುದಾರಂಜಿನ ಬಂಡಾರ ನೇಮ್ ಅವೇ ನಾನು ಅವೇಗೇನು ದಾದಾ ಪುದಾರ್ ಯಾನು ಎಕಡೆ నుంచి ಪಾತೇರ್ನ ಇರ್ತದೆ ಪುದಾರ್ಗೆ ಇರ್ನ ಪುದಾರ್ಗೆ ಅಂದೆ ಇರ್ನ ಪುದಾರ ಅವೇ ನೇಮ್ ನೇಮಿರಾಜಿ ಅರ್ನ ಬುದರ್ ಆ ಪುದಾರೆ ನೇಮ್ ಈ ವಿಷಯ ಎಲ್ಲ ಮಸ್ತ್ ನಾಚಿಕೆಟ್ಟಿದೆ ಓಹೋ ನೇಮ್ ರಾಜ್ ಅದೇ ಸರಿ ಮಂದು ಎಕ್ಕಲದ ಕತೆ ಬಾರಿ ಇಂಟ್ರೆಸ್ಟ್ ಕೋರ್ಟ್ಗೆ ಲೇಟ್ ಅಂಡು ಮಲ್ಲೇಜಿ ಎಕ್ಕಲದ ಕತೆ ಆಡು ಅವು ಎಟ್ಟಂಡು ಪಂಡ ಎಕ್ಕಲೆದ ಹೊಣ್ಣಗೆ ಇಂಕಿಂಕ್ಲ ಫಸ್ಟ್ ನೈಟ್ ಏನದು ವಿಷಯ ದಾದ ಫಸ್ಟ್ ಗೊತ್ತಿಲ್ಲ ನೈಟ್ ಬಂದಾಗ ಮೂನೆ ಕೇಳ್ಕೆ ಬರ್ತಾನೆ ದುಮ್ಮದವರ ಫ್ಲಾಶ್ ಬ್ಯಾಕ್ ಬರ್ತಾನೆ ಮೇಡಮ್ ಅದೇ ಪಂಡ ಐಟೊಂದು ಎಕ್ಕಲೆದ ಕತೆ ಉಂಡು ಎಂಕಲ್ಲ ಪಂಡ ಎಂಕಲ್ಲ ಫಸ್ಟ್ ನೈಟ್ಗೆ ಎಕ್ಕಲೆ ವೈದಿನಿ ಮೇರ್ ಬೈಜಾರ ಅಂಚತ್ತು ಆರು ವೈದ್ಯರು ರೂಮ್ಗೆ ಎಕ್ಕಲೆ ವೈದಿ ಆ ಸೀಂಡ್ ಒಂದು ಎಕ್ಕಲೆಲ್ಲ ಎಕ್ಕಲೆಲ್ಲ ಉಂಡು ಎಂಚಿನ ರೈಟರ್ ಆನಿ ದಾದ ಗೊತ್ತು ನಿಂಗ್ಲ ಫಸ್ಟ್ ನೈಟ್ ಯಾನು ರೂಮ್ದಲ್ಲಿ ಪೋದು ಕುಲ್ದೇನಾ ಪಂಡ ಯಾನು ಮದಿಮಲ್ಲ ಐತೊಡೆ ಇತ್ತೆ ಅಂದಪ್ಪ ಮಲ್ಲಿಗೆ ಪೂರ ದೀದ್ ಪಂಡ ಸೀರೆ ಸುತ್ತದೆ ಇತ್ತೆ ಯಾನ್ ಡ್ರೆಸ್ ಎಲ್ಲ ಚೇಂಜ್ ಮಾಡ್ತಿದ್ದ ಪೂರ ಇತ್ತು ಗೊತ್ತಾನೆ ಅಂಚೆ ಯಾನು ಮಲ್ಲಿಗೆದ ಒಂಜಿ ಕೋಡಿ ಉಂಡತಿ ಅಂಚಿ ಮೌನೆ ಬಾರ್ದು ಕುಲ್ದಿತ್ತೆ ಕೋಪನ ಕೋಪತ್ತು ಅಂಚು ಮನೆ ಹೊಡ್ತಿಂದೆ ಮದಿ ಮಾಡ್ಕೊಂಡು ನಾಚಿಗೆ ಉಂಟು ಸರ್ ಒಂಜಿ ನಾಚಿಕೆ ಹೆಂಗ್ ಸತ್ಯ ಹೆಂಗ್ ನಾಚಿಕೆ ಅಂದಪ್ಪ ಪೋಡಿಗೆಲ್ಲ ಇತ್ತು ಅದೇ ನಾಚಿಕೆ ಇರ್ದು ಪೋಡಿಗೆ ಜಾಸ್ತಿ ಪೋಡಿಗೆ ಎಲ್ಲೇ ಬರೋದ ಪೊಣ್ಣು ಅಂದ್ ಅಪರ ಪೋಡಿಗೆ ಒಂದಿತ್ತು ನಂಗೆ ಅಪ್ಪ ಪೋಡಿದ ಅಂಚಿ ಮೌನೆ ಬಾರ್ದು ಕುಲ್ದಿತ್ತೆ ಗೊತ್ತಾನೆ ನಮ್ಮೆ ಬಸ್ ದಾದ ಹೆಂಗ್ ಕಾತು ಬಿಡ್ತಾನಕ ತಡ್ಕೊಂದೊಂಜಿ ಸೌಂಡ್ ಕೇಂಡು ಮೆಲ್ಲ ತಿರ್ಗದು ತೂಯೆ ತೂನಾಗ ಮುಂದು ಬರೊಂದುಂಡು ಬಾಕಿಲ್ ದಿನ ಸೌಂಡ್ ಗಿಂದಿ ಎನ್ನ ಮನಸ್ಸು ಡಾಪುನಿ ಒಬ್ಬ ಈ ರಕ್ಕಸೆ ಬತ್ತು ನನ್ನ ದಾದ ಮನ್ಪೇನ ನನ್ನಂದು ಆತ ಬೋಡಿಗೆ ಒಂದು ನೆಂಕ ಮನೆ ತಿಕ್ಕಲ್ ಎಡ್ತದನ್ನು ಗೊತ್ತಿಲ್ಲ ಅಂಚ ಕೂಡ ಅಂಚಿ ತೊಯ್ಜಿ ಆಮೇಕೆ ಮೋನೆ ಬಾರ್ದ ಅಂಚಿಗೆ ಕುಲ್ದೆ ಕೂಡ ಒಂಚೂರು ಬರ್ತಾನ ದಡ್ಕ ಕೂಡ ಸೌಂಡು ಕೂಡ ಬಾಕಿಲ್ ಬಾರ್ದಿನಿ ಈ ಜನ ಗೊತ್ತಂಡ ಮೆಲ್ಲಂಚ ಕಡೆ ಕಣ್ಣು ತೂ ಒಂದುಲ್ಲೇನು ತೂನಾಗ ತೊಂದೆ ಬಂಜಿದ ತಿರ್ತುಂಡತಿ ಸಿಲ್ಕದ ಮುಂಡಲ ಅಂದಪ್ಪ ಮಾಡಂದು ಕೈಕ್ ಚೈನ ಹಂಗಿದ ಬಿದಾಯ ಮಾಡ್ದು ಮಾಡ್ದು ಕೈಕ್ ಮಲ್ಲಿಗೆ ಸುಂದೊಂದು ಈ ಜನ ಬೈದಿನಿ ಆಮೇಲೆ ಕೈ ಮಲ್ಲಿಗೆ ಸುಂದೊಂದು ನಾಲಿಗೆ ಅತ್ತು ಕೈಕ್ ಮಲ್ಲಿಗೆ ಸುಂದರತಿ ಕೈಕದ ಮಲ್ಲಿಗೆ ಸುಂದಿನಿ ನೇಮ್ ರಾಜ್ ನಾವು ಮುನ್ನ ಅಮ್ಮನ ಕುಸಾಲವ್ ಮಲ್ಲಿಗೆ ಕೈಕ್ ಸುಂದು ಉಪ್ಪಾಡನ್ ಹೌದಾ ಹೇಗೆ ಬೋರಾನಾಗ ಮೂಸೆರೆಗೆ ಯಾನದು ಫಸ್ಟ್ ಟೈಮ್ ಸುರೇಶ್ ಮೂಸ್ದಾನ ಪಡ್ತದೆ ಮಲ್ಲಿಗೆನ ಸಂಪಿಗೆನ ಇರ್ಮಲ್ಲ ಮೇಡಮ್ ಅಂಚ ಆನೆ ದಾದನ್ ಬಂಡ ಅವು ಯಾನ್ ತೂನಗುಂಡತಿ ಒಂದು ಮಲ್ಲಿಗೆ ಸುಂದೊಂದು ಬರಂದುಂಡು ಎಂಕುಲ್ಲ ಇಡೇ ಪೋಡಿಗೆ ಯಾವಂದುಂಡು ಪಂಡ ಫುಲ್ ಬೆಗರ್ದು ಪೋತೆ ನಾ ಪಡ್ತೀನಿ ಎಂಚಿನ ಮನ್ಪುಂಡು ಗೊತ್ತನೆ ಬೆಗರ್ದು ಸುರುಕೆ ಬೆಗರ್ಲ ಬೆಗರ್ನಿ ಪಂಡ ಎನ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಎಂಕ ಆನವನೆ ಪೋಡಿ ಬದಿತ್ತೇರು ಪಂಡೆ ಗೊತ್ತಂಡೆ ಪಂಡ ಈ ಪೋಡಿರೆ ಬಲ್ಲಿ ಪಂಡ ಆ ಪೊರ್ತುಡು ಆನುಲು ವಾ ಮೂಡುಡು ಉಪ್ಪೇರಂತ ಪಂಡ್ರೆ ಆಪುಜಿ ಅಕ್ಲು ಪಂಡ ಮಸ್ತ್ ಪೋಡಿ ದಿತ್ತಿರತ್ತೆ ರಕ್ಕಸತ್ವ ಪಿದಾಯ ಬರ್ಪನ ಟೈಮು ಅವ್ರೆನ್ನ ಮನಸ್ಸು ಡಾಪಗ ಬರಂದಿತ್ತಿರು ಈ ಜನ ದಾದ ಅನ್ಪುಂಡ ಬಂದು ಅಂಚ ಕುಡ ಅಂಚಿಗೆ ತಿರುಗದು ಕೊಲ್ದೆ ಕೊಲ್ದನಗ ಒಂಜಿ ಸ್ವರ ಕೊಯ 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 ಅಂತ ಬೆಗರೊಂದುಂಡು ಕೊಯ ಕೊಯ ಈ ಜನ ಶ್ವಾಸ ಬೋಪಿನಿ ಕೈತಲ್ ಬತ್ತು ಉಂತದುಂಡು ಎಂಕ ಸೆಕೆ ಹಾಕೊಂದುಂಡು ಈ ಜನತ ಶ್ವಾಸ ಶ್ವಾಸ ಹಾಕುನಿ ಎಂಚ ಕಾಯ್ದುಪ್ಪು ಎನ್ನಿಲೆ ಅಪ್ಪಗೆ ಎಂಕ 14 ವರ್ಷ ಬೊಕ ಎಂಕ ದಾದ ಗೊತ್ತನೆ ಒಂದು ಪೂರ ದಾದಂದೆ ಗೊತ್ತಿ ಜನ ಪೊರ್ತತಿ ಯಾನ್ ಏತು ಪೋಡಿದು ಪೈರು ಎನ್ನಿಲೆಗೆ ಇನ್ನು ಅಮ್ಮೆರೆಗೆ ಪಾಡೋದು ಯಾನ್ ಪಂಡೆ ಪೋಡೆಚ್ಚಿ ಮದಿಮಾಯಿನ ಸುರುಕು ಇಂಚ ಮತ ಉಪ್ಪುಂಡು ಯಾಂದಲ ರಕ್ತ ಬೀಜಾಸುರನ ವಂಶದ ಎತ್ತು ಪೋಡೆಚ್ಚಿ ಒಂದು ಮತ ಕೋಮನ್ ಇರೆಗ ಕೋಮನ ಅದುಪು ಯಾನ್ ಪೊಣ್ಣತ ಎನ್ನ ಪೊಣ್ಣು ಲವಸ ಪೊಣ್ಣುಲಿಗೆ ಗೊತ್ತು ಮಾರೇರೆ
ಸರಿ ಸರಿ ಗ್ರೀಷ್ಮ ಬೊಕ್ಕದಾನೆ ಐದು ಬೊಕ್ಕದ ಒಕ್ಕದಾದ ಗೊತ್ತು ಯಾನಂಚ ಪೋಡಿದ ಅಂಚು ಮೋನೆ ಪಾಡ್ದು ಕುಲ್ದಿತ್ತೈತೆ ಈ ಜನ ಕೈತಲೆ ಸೇಂಕೆ ಬಿಡೊಂದುಂಡು ಆತು ಪೊರ್ತಾನಗ ಉಂಡತೆ ವಕೀಲರೇ ಎನ್ನ ಪುಗೆಲ್ ಗುಂಜಿ ದಿಡ್ಕನ್ನು ಮಡುದಿಲೆಕ ಅವೇ ರಾತು ಬರ್ತು ಕನಕದಾರ ಪರವೈದಿನಿ ಮಡುತ್ತೆ ಆ ಜನ ರಬಕ್ಕ ಕೈ ದೀತೀನಿ ಕೈ ದೀದು ಉಂಡತೆ ವಕೀಲರೇ ಇಂಟ್ರೆಸ್ಟ್ ಈ ಜನ ಕೈ ದೀನತೆ ಕೈ ದೀ ಕೂಡ್ಲೆ ಯಾನ್ ರಬಕ್ಕ ಲಕ್ಕದುಂತೆ ಈ ಜನ ಲಕ್ಕದುಂತುನು ಲಕ್ಕದು ಉಂತದು ಈ ಜಂತೊಂಜಿ ಮುಸುಂಟು ತೂಪೆ ಯಾಬ ಎಂಚಿನ ಮುಸುಂಟಿ ಒಂಜಿ ರಕ್ಕಸ ಮುನ್ಸುಂಟವು ಒಂಜಿ 10-15 ದಿನ ವನಸ್ಸು ಮನ್ಪಂದೆ ನೀನು ಇತ್ತ ತಿನ್ಪೆ ಬರೋ ನೀನು ಇತ್ತ ತಿನ್ಪೆಂದು ಪೂಜಿ ಬಡೌಡು ದೊಲ್ಲೆ ಅರಿಪ್ಪ ಒಂದು ಆ ಮುಸುಂಟು ಮೀನಿ ತೂಂಡು ಅಲಕ್ಕ ಬೇಗಾರ್ದು ಭಯನ್ ಯಾನೇನ್ ಆಂಡ್ ವಕೀಲರೇ ಸತ್ಯ ಎನ್ನಿದ ವಕೀಲರೇ ಆಂಡಿ ನೀಗಿನ ನಾನು ಈ ಜನ ಉಪ್ಪುಂಚಿ ಮಂತು ಪಂಡ ಇಂಕ ಫ್ರೆಂಡ್ ನಗ್ಲ ನಮ್ನೆ ಪೋಡಿ ಕಟ್ಟದ್ಲ ಇತ್ತೇರತಿ ಎಂಕಾಂಡು ಎಲ್ಲಿ ಪ್ರಾಯ ದಾದ ಮನ್ಪುನಿ ಆ ಪೊರ್ತುಡು ವಕೀಲರೇ ಸತ್ಯ ಪನ್ಪೆ ಯಾನ್ ಎನ್ನಿದಿನಿ ಒಂಜೆ ಕೃಷ್ಣ ಹಾನಿ ದ್ರೌಪದಿನ ಸೀರೆ ವೈಪುಡಾಗ ಈ ಸೀರೆ ಬಿಡ್ತಾ ಈ ಪೊರ್ತುಡಿ ಬಡ ಪಾಯಿನ ಬದುಕಾರೆ ಈ ಪೊತ್ತು ಪೋತಿನ ಮುಸುಲ್ಟು ಕೊಂಜಿ ಸ್ಪ್ರೇ ಮಂತದ ಮತಿ ಕೆಟ್ಟಾರೆ ಬಲ್ಲಿ ಅಂದು ಆತಿ ಎನ್ನಿದುಂಡತೆ ಪಿರ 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 ಪೋಂದುಲೆ ಒಂದು ಎದುರೆದುರು ಬರಂದೇ ಉಂಟು ಯಾನು ಪಿರ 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 ಪೋಂದುಲೆ ಒಂದು ಬರುದುಂಡು ಯಾನು ಪಿರ ಪೋಂದುಲೆ ಲಟಕ್ ಗೋಡೆ ಐದು ಬೊಕ್ಕ ಅಂಚು ಹೋಗಿರೋ ಚಾನ್ಸ್ ಇಜ್ಜಿ ಬರುದುಂಡು ಬತ್ತನೆ ಲಟಕ್ ಪೊಲೀಸ್ ಗೋಡೆಗೆ ಕೈ ಕೊರ್ನಿ ಈ ಜನ ಗೋಡೆಗೆ ಕೈ ಕೊರ್ದು ಪನ್ಪುನಿ ಹೆಂಕಿತ್ತ ದಾಳ ತೀರುಜಿ ಮದ್ವೆದವಳು ಉಂತುದು ಕೈಕಾರ್ ಬಚ್ಚುಡು ಇತ್ತೆ ನಮ್ಮ చెప్పుగా ఎంచిన ఎత్తునలో పులి అనక తూక ಅಡೆಗೆ ನಿಟ್ಟುಸಿರು ಬುಡಿಯಾರು ಚಿದಂಬು ಬಿಡ್ತೆ ಅಂದಪ್ಪ ಬದುಕೆ ಅಂದಾಂಡು ಬದುಕೆ ಒರಕ್ಕು ಬದುಕೆ ಇಂಕ ಸತ್ಯ ಆಗಿಲ್ಲ ಅಂದಪ್ಪ ಅಲ್ಪಾರ್ದ ಹತಮಂತೆ ಪೋಡಿದೇ ಪೋದುಂಡತಿ ಮಂಚಡ ಅಂಚಿ ಮೋನೆ ಪಾಡ್ದಿಜ್ಜೆ ತೋಂದೆ ಇಂಚಿ ಮೋನೆ ಪಾಡ್ದ ಸಂಜಿಗಾರ ಅಂದಪ್ಪ ಜೈದೆ ಆತು ಬರ್ತಾನೆ ಕೊಂಚ ನರ್ತ ಜುಂಬಿಲಕ ಕೇನ್ ತೂತಟಿಗೆ అంటే ఎనకు ఆజన పన్పును తిరిగి చెప్పు బరందిజ్జి సయ్యడు ఓడి దేవుళ్ళే ఆండల మెల్ల తిర్గి జెత్తు కూడ్లే రపక్క ఇజంత కై ఇంచ బరందుండు ಆತ್ ಬರ್ತಾನಗ ಕೈ ಬರಂದುಂಡು ಟಪಕ್ಕ ಶಬ್ದಾನ್ ಮೊಲ್ಲ ಅಮ್ಮೆ ಸೈತೀನಿ ನಿಕಲ್ ಬೆಡ್ರೂಮ್ ಬೈದಿನ ಬೆಡ್ರೂಮ್ ಮುಲಾಯಿ ಹೋಗೋದಿಲ್ಲ ಇಂಚಿನ ಮನಸ್ಸು ಜನ ಪರವೇ ಪರವೇ ಎಂಕಲ್ನ ರೂಮುಡು ಮೊಬೈಲ್ ಚಾರ್ಜ್ ಮೊಂಜು ವೇಲೆ ಎಂಕುಲು ಅಲ್ಪ ಚಾರ್ಜ್ ಕೂಡ ಅದಪ್ಪ ಗಲೀಜ ಕಂಪ್ಲೀಟ್ ಎಂಕಲ್ನ ಫೇಲಿಯರ್ ಚಾರ್ಜಿ ಡೌನ್ ಆತನ ಚಾರ್ಜ್ ಆಡೋಂಡ ಕರೆಂಟ್ ಎತ್ಬೋಡವು ಅದೇ ಅಲ್ಪ ದಿನ ಮುಗಿತದ ಕೂಟ ಬರ್ತದೆ ಜೆತ್ತನ ಒಂಜರ ನಿಮಿಷ ಆತೆ ಆತು ಪೊರ್ತನಗ ಒಂಜಿ ಬೊಬ್ಬೆ ದಾದ ಬೊಬ್ಬೆ ಅಂದ ಲಕ್ಕದ ಕುಳ್ಳದು ತೂಪೆ ಈ ಜನ ಬಾಕಿಲ್ದೆತ್ತದ ಚಡ್ಡಿಡ್ ಬಲ್ತದ ಹಿಂಗ ಭಯಂಕರ ಆಶ್ಚರ್ಯ ಈ ಜನ ಚಡ್ಡಿಡ್ ಬಲಿ ಪೋಡು ನಾನು ಇತ್ತೆಂಚಿನ ದಾದಪ್ಪ ಲೈಟ್ ಮಾಡಿ ಲೈಟ್ ಬರ್ತೂಯೆ ತೂನಗ ಮಂಚಡೊಂಜಿ ಎಕ್ಕಲೆನು ತೂದು ಈ ಜನ ಚಡ್ಡಿಡ್ ಬಲ್ತಿದೀನಿ ಬಿದಾಯಿ ಅಂಚ ನನ್ನ ಈ ಎಕ್ಕಲದ ವಿಷಯ ಒಂಜಿ ಪನ್ಕ ಪೊಕ್ಕಡಿದಾಯಿ ಗೊತ್ತಿಜ್ಜಂದ ಬಲ್ತಿನತ ಈ ಜನ ಸೀದಾ ಪೋಯೆ ಫುಲ್ ಜನ ಸೇರ್ದು ಫುಲ್ ಪಿದಾಯಿ ಪೋನಗ ಬತ್ತಿನ ಬಿನ್ನೇರು ಪೂರ ಉಲ್ಲೇರತಿ ಚಡ್ಡಿಡು ನಡು ಜಾಲ್ಡಿ ಈ ಜನ ಒಟ್ಟಿಗೆ ಅಮ್ಮೇರ್ಲು ಉಲ್ಲೇರ ವಕೀಲರ ಉಲ್ಲೇ ಅಮ್ಮೇರ್ ದಾದ ಮನ್ಪುನಿ ಆರ್ ಎಂಕೆ ಜೋರ್ ಮನ್ಪುನಿ ಎನ್ನ ಮಗಕ್ಕ ದಾದ ಮಂತನ್ ಪನ್ ಪಾಪ ಮುಗ್ಧ ಬಾಲೆ ಚಡ್ಡಿ ಉಂತೋಡ್ ನನ್ನ ಕಾರಣದಾದ ಆಯ್ಕೆ ಯಾನರಿಗೆ ಸರಿಕ್ ಬಂಡೆ
ಇಂದು ಎನ್ನ ತಪ್ಪುಡು ಆ ಜನ ಬಲ್ತೊಂದು ಬೈದಿನಿ ಅತ್ತ ಆರ್ ಎಕ್ಕಲೆಗೆ ಪೋಡಿದ್ದು ಪಿದಾಯಿ ಬೈದಿನಿ ಸುರುಕು ತಪ್ಪು ಉಪ್ಪುನಿ ಈರ್ ನಾನು ಒಂಜಿ ಮಗ್ನದಿಲ್ಲ ಒಂದು ಪಂಡಿ ಬೊಕ್ಕ ಒಂಜಿ 4 ದಿನಕ್ಕೆ ದುಂಬುಂಜಿ ಎಕ್ಕಲೆದ ಮರ್ದು ಪೂರ ಇಲ್ಲಿಗೆ ಸುತ್ತ ಬುಡೋಡು ಮುರ್ತುಂದಾನೆ ಈ ಎಕ್ಕಲೆ ಬರ್ರೆಲ್ಲ ಇಚ್ಚಾನ ಈ ಜನ ಬಲಿಪೇರ್ಲ ಇಚ್ಚಾನ ಐಕು ಏರ ನಾನು ಒಂದು ಸಾಯಿ ಕೃಷ್ಣನಲ್ಲಿ ಇತ್ತು ಎಕ್ಕಲೆದ ಮರ್ದು ಬಿಡ್ತುನ ಕರೆಕ್ಟ್ ಆತು ಕರೆಕ್ಟ್ ಆತು ಐದು ಬಕ್ಕ ಪಪ್ಪ ಸಾರಿ ಬಂದಿರ ಕೇನಂದೆ ಅನ್ ಬುಡೋಡೆ 5 ಬಕ್ಕ ಪಪ್ಪೆಂಡ ಸಾರಿಕೆಂದು ರೂಮ್ಗೆ ಪೋಯರ್ ಈ ಮಾರಿಲ್ಲ ತಂದು ನಾನು ಉಲೈ ಬತ್ತೆ ಉಲೈ ಬತ್ತದು ಈ ಜನ ಜೆತ್ತಂಡು ಯಾನಂಚೊಂಜಿ ಟಾಯ್ಲೆಟ್ ಹೋದು ಬರ್ಪೆ ನೆಕ್ಕ ಗುರಿಗೆ ಗೊರಕೆ ಹಾಕೊಂಡ ರೊಕ್ಕೆ ಹೆಂಚಿನ ಸರಿ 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 ಎಕ್ಕಲದ ಏಸುವುದು ಸೀನ್ ಕಟ್ಟಾನು ಇಂಟ್ರೆಸ್ಟ್ ಇತ್ತು ಇಂದು ನಿಕ್ಲು ಇಂಜನ ಪಿನ್ಯಾನ್ ಎಂಚಿನ ಜೋಕಲ್ನ ಪುದಾರಂಜನ ಉಂಡ 7 ಜನ ಜೋಕುಲು ಲೇಟ್ ರೆಡ್ ಜೋಕುಲು ರೆಡ್ ಆಣೆನ ಇಜ್ಜಿ ಒಂಜಿ ಆನೆ ಒಂಜಿ ಪೊಣ್ಣು ಆಣಗದಾದ ಪುದಾರ್ತಿತ್ತಾರು ನಗದು ಸುರುಕೆ ಎಂಗ್ಲು ಪ್ರಜ್ವಲ್ ಅಂದ್ ತೀದಿತ್ತ ಮತ್ತೆ ಮುರಾನಿ ಒಂಜಿ ಈ ಪುದರ್ದ ಅದನ ಒಂಜಿ ಎಂಕ್ಲಿಗೆ ಸಮಸ್ಯೆ ಲೆಕ್ಕ ತೋಜಿ ನಂಚೆ ಚೇಂಜ್ ಮಂತು ಇತ್ತ ಪ್ರಣಾಮ ಮುಂದಿಯ ಪೊಣ್ಣಗೆ ಎಂಕ್ಲು ಪವಿತ್ರ ಅಂದಿತ್ತ ಸುರುಕು ಅವೇ ವಕೀಲರು ಮಲ್ಲಿಗೆ ಎಂಕ್ಲಿಗೆ ಅವು ಅನಿಸುನು ಅಂಚಿತ್ತೆ ಮುರಾಣಿ ಚೇಂಜ್ ಮಂತ ಮೌನ ಅಂದಿಯ ಏಡಲ ವಚೇರಿ ಅಲ್ಲ ಅತಿಗೆ ಅಲ್ಲ ಅವಳು ಅನ್ಯೋನ್ಯತದ ಒಂಜಿ ಫ್ಯಾಮಿಲಿ ಭಾರಿ ಖುಷಿಯಾಣಿ ನಿಖಿಲ್ ಲವ್ ಮ್ಯಾರೇಜಾ ಮೇರೆ ಅಂದ ಓ ಲವ್ ಮ್ಯಾರೇಜ್ಗೆ ಓಲು ಲವ್ ಆಯ್ನಿ ಮೊಸರು ಕೊಡಿಕೆ ಮೊಸರು ಹುಡುಕಿದ ಪಗ ಮೊಸರು ಹುಡುಕಿಗೆ ಲವ್ ಆಪಣ ಮೊಸರು ಕೊಡಿಕೆಗೆ ಕರದರ್ಪರ ಮಿತ್ತು ಬೋತೆ ತೀರ್ತು ಬುಂಜೋಕುಲ್ಲ ನಡುಟು ಒಂಜಿ ಚಂದ್ರನ ಮೋನೆ ತೋಜು ಒಂದು ಬಾಣದ ಚಂದ್ರ ತಿತ್ತೇಂಚ ಬರ್ತಿ ಎಂಕ್ ಮುಲ್ಲಂ ಮೋನೆ ನಾನು ಕರದರ್ಪರ ಮರತೆ ಹೋಯ್ನಿ ಕರ ಬಾಕಿ ಅವಲಿ ಕರ ಅವಲೆ ಬಾಕಿ ಬೊಕ ಮಿತ್ತು ಮಲ್ಲ ಕರ ಇತ್ತು ಬಿಲ್ಡಿಂಗ್ ಕಟ್ಬೇಕು ರೋಡ್ ಬಾರ್ದು ಐನು ದರ್ಪರ ಅಂದು ಮಿತ್ತು ಪೋಪೆ ಹೋಗಿಲೇರೆ ತಿರ್ತು ದುವೆ ಮೋನೆ ನಾನು ಇಂಚ ಮಿತ್ತು ಆಶ್ಚರ್ಯ ಮಿತ್ತು ഞാൻ കരതെടുത്ത് തീർത്ത് ബന്നക തുതു ഒഞ്ഞಗೆ ഈരനൻ ಮದ್ಮೆ ಅಪರ ಸಡನ್ ಸಡನ್ ಅವು ಎಂಚಾನು ಚಿಂದ ತೂತಲ್ಲ ವೈನ್ ತೂದು ಮದ್ಮೆಗೆ ಮೋಪುದಲ್ಲ ಸಾಹಸಮಯ ಜೀವನ ಗೊತ್ತೇಜಿ ಆತ ಎತ್ತರ ಹೋಗ್ಬೋದು ಕರದರ್ತಾರೆ ಅಂಚವಲ್ಲ ತೂದು ಖುಷಿಯಾದ ಪಂಡದು ಎಂಚಿನ ತೂತಲ್ಲ ಎಡ್ಡೆ ಗುಣ ತೂದುಪ್ಪ ಅಲ್ವಾ ಬಕಂಜ ತೂಪಿ ಅವಳ ಅಂಚ ಮದ್ಮೆ ಅಂಡು ನನಗೆ ಬೇಲೆ ವೈಟ್ ಉಳ್ಳಿ దాని వైట్ ఉల్లారు నేమరాజరే పి పి ಪ್ರೈವೇಟ್ ಕಂಪನಿ ಸಂಬಳ ನಲ್ಪ ಸಾವಿರ ಸಂಬಳ ಐನು ಪುರ ಪಣೊಚ್ಚಿ ಪೀಸರು ಕಟ್ಪೇರಿ ಆವಡ್ ಕೋಡೆ ಕಣ್ಣನ್ ಬಿಡದಿ ಗ್ರೀಷ್ಮ ಮೇಡಮ್ ಬಕ್ಕ ಈರು ಫೋನ್ ಮಲ್ತು ಪಂಡರು ಇಂಚ ವಕೀಲರೇ ಇಂಕ್ಲೆ ಸಮಸ್ಯೆ ಉಂಡು ಈರ ನಿವಾರಣೆ ಮಲ್ತು ಕೊರಡು ಪಡ ಪಂಡರು ಸಾಮಾನ್ಯವಾದ ಅವಂದು ನ್ಯಾಯ ದಾದಲ್ಲ ಅನ್ಯಾಯದಿತ್ತನ ನ್ಯಾಯದಿಕ್ಕೇರೆ ವಕೀಲರ ನಡೆ ಬರಪ್ಪ ನಮ್ಮ ಕೋರ್ಟ್ ಪೋಪ ಕಾನೂನು ಪ್ರಕಾರ ಐಕು ದುಂಬರ್ಸುವ ಅಂಚನೆ ನಮ್ಮ ನಂಗೆ ದೇವರಡ ಒಂಜಿ ದಾಲ್ ನಟೋಣ ದೇವಸ್ಥಾನಕ್ಕೆ ಹೋಡು 5 ಬಕ್ಕ ಹುಷಾರು ಚಿನ್ನ ಡಾಕ್ಟರ್ ನಡೆಗೆ ಹೋಡು ಪ್ರತಿ ಊರಿಲ್ಲ ಒಂಜೊಂಜೊಂಜಿ ಕನೆಕ್ಷನ್ ಉಂಡು ಐಕು ಇಂಚಿನಡೆಗೆ ಹೋಡು ಇಂಚಿನಡೆಗೆ ಹೋಡು ಒಂದು ವಕೀಲ ನಡಿನಿಕಲ್ ಕಣ್ಣನ್ನು ಬಿಡೋದು ಬರಡುಂದಾಂಡ ಒಂದು ಆಯ ಕಾರಣ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ತಾರನ ಯಾನಕ್ಕೆ ಒಂದು ಸಮಸ್ಯೆ ಪರಿಹಾರ ಕೊಡಲಿ ದಾನೆ ಬರ್ತಾರೆ ಕಣ್ಣನ್ನು ಬಿಡದಿ ಎಂಕ್ಲಿಗೆ ಡಿವೋರ್ಸ್ ಬೋರ್ಡ್ ಅದು ಬರ್ತೀರ ಮೇರೆ ನೇಮರಾಜ್ ಕಣ್ಣಲ್ಲಿ ಬಿಡದಿ ಬಂಡ ಒಂಜಿ ಸಂಬಂಧ ಒಂಜಿ ಜನ್ಮದ ಅನುಬಂಧ ಸಂಬಂಧ ನಿಕಲು ಪಾತೆರ್ನಾಗ ಒಂಜಿ ಅನ್ಯೋನ್ಯತೆ ಪ್ರೀತಿ ಇರುವೆಡಲ ಈತ್ತು ಶೋಕು ಯಾಕಾಡ್ದಿಂಚಿ ಪಾತೆರ್ದು ಅರ್ನ ಬಗ್ಗೆ ಈರ್ ಬಂಡರು ಇರ್ನ ಬಗ್ಗೆ ಯಾರು ಬಂಡೇರು ಈತೊಂಜಿ ಅನ್ಯೋನ್ಯ ತುಪ್ಪನಾಗ ಅಂದು ನಡುಟು ವರಾನೆ ಒಂಜಿ ಶೋಕ ನಿಂಗೆ ಅಂದು ಆಪುನನೆ ಸುರೇಶ ಆಪುನನೆ
ದಾನೆ ಕಾರಣ ಒಂಜಿ ಆ ವಿಷಯ ಎಂಕ್ ತಿಕ್ಕಲ ಅಂತ ಕೇಸ್ ಇಂದೇ ಮಾತ ಇಲ್ಲಡ್ಲೆ ಒಂಜಿ ಟಿವಿ ನುಪ್ಪುಂಡು ಗೊತ್ತುಂಡೆ ಎಂಕ್ಲ ಇಲ್ಲಡ್ಲೆ ಒಂಜಿ ಟಿವಿ ಉಂಡು ಅಂಚ ಎಂಕ್ಲ ಕಂಡನಿ ಬಿಡ್ದಿ ಟಿವಿ ತಗೊಂಡಿತ್ತ ಟಿವಿ ತಗೊಂಡ ಎಂಕ್ಲು ದುಮ್ಮುಡ್ದೆ ಯಾನ್ ಓಪನ್ ಅರ್ದಿರಿಟ ಪನ್ಪುನು ಎಂಕ್ಲು ಕಂಡನಿ ಬಿಡ್ದಿ ಟಿವಿ ಎಂಚಿನ ಪ್ರೋಗ್ರಾಮ್ ಬತ್ತಲ್ಲ ಒಟ್ಟಿಗೆ ಕುಲು ತೂಪರು ವಿಮರ್ಶೆ ಮಲ್ಪರು ಸೀರಿಯಲ್ ಬಗ್ಗೆ ಪಾತಿರುವರು ಮಸ್ತ್ ಪಾತಿರುವ ಎಂಕ್ಲು ಐಟ್ ದಾಲ ಮುಚ್ಚು ಮರೆಜ್ಜಿ ಯಾನ್ ಪನ್ಪಿನ ಎತ್ತಿನೇನು ಪನ್ಪುನು ಕರೆಕ್ಟ್ ಅಮ್ಮ ಅಂಚನೆ ನೂರನಿ ಒಂಜಿ ದಿನ ರಡ್ಡು ಜೋಡಿಲು ಪಂಡ ಕಂಡನಿ ಬಿಡ್ದಿ ಡಿವೋರ್ಸ್ ಆತಿನ ಒಂಜಿ ವಿಷಯ ನ್ಯೂಸ್ ಬತ್ತನ ಗೊತ್ತುಂಡೆ ಅಂದಪ್ಪ ಅವೇ ಕಣ್ಣನ್ ಬಿಡದಿ ಯಾರ ಗೌಡ ಬಗ ಕೊಡೋರಿ ಕಣ್ಣನ್ ಬಿಡದೆ ಅಕ್ಲೆ ಒಟ್ಟಾದ ಹೋದು ಅಕ್ಲನ ಸ್ವಂತ ಇಚ್ಛೆ ಇಡ್ಬೋದು ಅಕ್ಲ ಡಿವೋರ್ಸ್ ಕೊಡ್ತೀನಿ ಒಟ್ಟಿಗೆ ಬೋದು ಕೊಡ್ತೀನಿ ಐನು ತುಯಾರ ಐನು ನ್ಯೂಸ್ ಕೊರಂದಿತ್ತಾರ ಐನು ತೂದು ಮೇರ್ ಪನ್ಪುನಿ ಅಲ್ಲಿಗೆ ಮರ್ಲತ್ತ ಮೇರ್ ಪನ್ಪುನಿ ಯಾನ್ ಪಂಡೆ ಅಲ್ಲಿಗೆ ದೈಗ್ ಮರ್ಲು ಅಲ್ಲಿಗೆ ದೈಗ್ ಇಚ್ಛೆ ತಾವು ಮದ್ಮೇನಗ ಐ ಕಾರ್ ಪನ್ಪುನು ಅಪ್ಪಗಂಡ ಅಲ್ಲಿಗೆ ಮದ್ಮೇನಗ ಸೊಯ್ಯತ್ತಿಜ ಅಪ್ಪಗಂಡ ಮೋಲೆಗೆ ಸೊಯ್ಯತ್ತಿಜ ಆಗ ಸೊಯ್ಯತ್ತಿಜ ಇಂಚನೆ ಅನ್ ಗೊತ್ತಾನೆ ಯಾನ್ ಪೊಣ್ಣು ಗೊತ್ತಾನೆ ಯಾನ್ ಪೊಣ್ಣನ ಬರವದಿ ಉಂಟು ನಾನು ಅವು ಏಪಲ ಯಾನ್ ಬುರ್ಜಿ ಯಾರಿಗೆ ದಯ ಆತಾಟನ ಯಾನ್ ಬುರ್ಜಿ ಅವು ಜೋರಾಣಿ ಜೋರಾದ ಆರೆಂಡ ಲಾಸ್ಟಿಗೆ ಏನಿರು ಅಂಚಂಡ ಈ ಎಂಕ ಈಲ ಡಿವೋರ್ಸ್ ಕೊರ್ಪನ ನೀರ್ ಪಂತಿನಂದ ಅಂದ మొన్నైనాలు అల్ల నుంచి మర్యాద ఒరిపోవచ్చా మర్యాద ఒరిపదే అని పనుకును టీవీ తూదు నిజ జీవనుడు పోయారాపుడా ఆపుడా ఈతకేని ఆలు మల్తిన తప్పు అల్ల లెక్క ఈ అండ పొరువు అన్న అందుకే మోలు కొరపేవండ జ్ఞాన ఆనియే జ్ఞాన కొరపేవండ తప్ప ಎಂಡಕೆಲ್ಲೆ ತಪ್ಪಂದು ಎಂಡಕೆಲ್ಲೆ ಯಾನ್ ಪೊಣ್ಣು ಗೊತ್ತಂಡಿ ಈ ರಾನ್ ಅದು ಕೇಂಡರ್ ಯಾನ್ ಪೊಣ್ಣು ಅದೈನು ಪನ್ಪೆ ಯಾನ್ಲ ಕೊರ್ಪೆ ಅಪಗಣ ಇರ್ಲ ಕೊರ್ಪರ ಯಾನ್ ಕೇಂದುಂಡ ಕೊರ್ಪುನೆ ಯಾನ್ಲ ಕೊರ್ಪುನೆ ಐಟು ದಾನಿ ತಪ್ಪುಂಡುತ್ತೆ ಸೈ ಅಂಚ ಡಿಸೈಡ್ ಮಲ್ತದ ನಿಕಲು ಇರುವೆರ್ಲ ಕಂಡನಿ ಬಡ್ಚಿ ಬೊಡೆದಿ ಬಡ್ಚಿ ಅಂದ್ರೆ ನಿಕಲು ಬೈದೀನಿ ಅಪಗ ಕಾರಣ ಏತು ಮಲ್ಲ ತಪ್ಪು ಜೀವನ ಈತೆತ್ತು ಮೇಡಮ್ ಈತೆತ್ತು ನೇಮರಾಜರೇ ಆಲೋಚನೆ ಮಲ್ಪಣ್ಣಮ್ಮ ದಯಬನ್ನ ಕೊಂಚ ಸಂಸಾರ ಆ ಸಂಸಾರದ ಪಿರವಡು ನಮ್ಮನ್ನು ಪೆದ್ದದಿನ ಅಪ್ಪೆಮ್ಮೆಲ್ಲೇರು ಐದು ಬೊಕ್ಕ ನಮ್ಕ ರಡ್ಡು ಜೋಕ್ಲುಲ್ಲೇರು ನಿಕಲ್ನ ಇದು ಹೊರ ನಿಕಲ್ ಒಂಜಿ ನಿರ್ಮಲ ಮನಸ್ಸುಡ ಆ ಜೋಕ್ಲೇನೆನ್ನಲೆ ಏರೋ ಟಿವಿ ತೂಪಿನ ನೇನು ತೂದು ಐದಾದ ನಮ್ಮಲ್ತೆ ಅಂದ ಆಡ ಆನ ಕೋಟಿ ಗಟ್ಟಲೆ ಕಾಸುಪ್ಪ ಆಡ ಪೂರಪ್ಪು ಆಡ ಪಿರವಡು ಶಕ್ತಿಪ್ಪು ಐನು ತೋದು ನಿಖಲ್ ಅನುಕರಣೆ ಮಲ್ಪಡು ನಾನಾಗ ನಿಖಲ್ ಎತ್ತು ಮಲ್ಲ ಮೂರ್ಖಿಯರಿಂದ ನೆಟ್ಟು ಗೊತ್ತಾಪನು ನೇಮರಾಜರೇ ಆಲೋಚನೆ ಮಲ್ಪಡು ಯಾಪ್ಪಲ ಕಣ್ಣನಿ ಬಿಡುದು ಗಲಾಟೆ ಅನ್ನಾಗ ಏರಾನ್ಲ ಒರಿ ತಗ್ಗೊಡೆ ತಗ್ಗಜಿನ ಸಂಸಾರ ಪೋಂಡವು ತುಲೆ ನಿಖಲ್ ರಡ್ಡು ಜನ ಡಿಸೈಡ್ ಮಲ್ತದ್ದು ಎಂಚಿನ ಒಂಜಿ ಎಂಕಿತ್ತ ನಿಖಲ್ ಫೀಸ್ ಕೊಡ್ಪಾರ ಯಾನ್ ಕೇಸ್ ಮಲ್ಪೆ ನಮ್ಮ ಡ್ಯೂಟಿ ಅವು ಮಲ್ಪೆ ಆಂಡ ಒಂದು 101% ರಾಂಗ್ ಏರಾ ಟಿವಿ ಮಲ್ಪನೇನು ತೋದು ಐಟ ಬಗ್ಗೆ ಚೊರೆ ಮಲ್ತದೆ ಆ ರಡ್ಡು ಜೋಕ್ಲೆನವರ ಕುಲೊಂದು ಎನ್ನಲೆಗೆ ಆಯನ ಪ್ರಣಾಮನ ಎನ್ನಲೆ ಆ ಮೌನ ಪನ್ಪಿನ ಆ ಬಾಲ್ಯನ ಎನ್ನಲೆ ಆ ಬಾಲ್ಯದ ಅವಸ್ಥೆ ಅದ ನಿಖಲ ಮನಸ್ಸುಡುಪು ಪಾಲ್ ಮಲ್ಪ ಹೆಂಗೆ ಒಂಜಿಕೊನಪೆ ಯಾನ ಒಂಜಿಕೊನಪೆ ಅವು ಜೀವನ ಅವು ಲೈಫ್ ಹತ್ತು ಆಲೋಚನೆ ಮಲ್ಪಲೆ ಮೇರೆ ಗ್ರೀಷ್ಮ ಆಲೋಚನೆ ಮಲ್ಪಲೆ ಜೀವನ ನನ್ನಲ್ಲ ಸಾದಿ ಪೋಯರುಂಡೇತು ಅಕ್ಕಲು ದಾಲ ನಿಖಲೇನು ಉಪ್ಪು ಕೊರ್ಪೇರ ಆಯ್ ಬತ್ತದ ನಿಖಲೇನು ಉಪ್ಪು ಕೊರ್ಪೇನ ಹಾಲು ಬತ್ತದ ಉಪ್ಪು ಕೊರ್ಪಲ್ಲ ಅಕ್ಲನ ಜೀವನ ಅವು ಅಕ್ಲನ ಒಂದು ನೇಮರಾಜರೇ ತಪ್ಪು ಅಂದತ್ತ ಬಲ್ಲೆ ಪನ್ಪುನ ಸರಿ ಸರಿ ಅನುಕರಣೆ ಮಲ್ಪರೆ ಟಿವಿಡ್ ಅವು ಆಪಿನ ಜೀವನತ್ ಅವು ನಮ್ಮ ಜೀವನ ಅಳವಡಿಸ್ಯಾರ ಬಲ್ಲಿ ನಮ್ಮ ಟಿವಿಡ್ ಆಪಿನ ಅವಳು ತೂಲೆ ಅಲ್ತೆ ಬುಡ್ಲೆ ಎಡ್ಡೆಂತನೇನು ಮಾತ್ರ ಅದೇ ತೊಲ್ಲೆ ನಾನು ಮಾತಿರಗಲ ಪನ್ಪಿನಿ ಟಿವಿದ ಎಂಚಿನ ಸಂಗತಿಲ ಆವಡು ಸಿನಿಮಾ ಆವಡು ಬೇತೆ ಮಾಧ್ಯಮ ಆವಡು అవులు తోచిపావు నాకలేను ఎడ్డెంతినేను మాత్రదే తొనలే బొర్చాందినదే తొండ ఐటు అనావుతాని నేను ಪ್ರತಿಯೊರ್ಲ ಪನ್ಪಿನಿ ಈ ಮಾಧ್ಯಮಲ್ಲ ನಂಗೆ ಬೋಡು ಮಾಧ್ಯಮ ನಮ್ಮ ಭಾರಿ ಮಿತ್ರರು ಸ್ನೇಹಿತರು ಆಂಡ ಕೆಲವು ಸರ್ತಿ ಬರ್ಪಿನ ಕೆಲವು ವಿಷಯಲೇನು ನಮ್ಮ ಜೀವನ ಅಳವಡಿಸ್ಯಾರ ಬಲ್ಲಿ ನೆಟ್ಟು ನಮ್ಮನೆ ಪೋಪಿನಿ ಅಕ್ಲು ತೋಚ್ಪಾವನ ತಪ್ಪತ್ತು ಅವು ಅಕ್ಲನ ಮಾಧ್ಯಮ ಅಕ್ಲ ಇನ್ನು ತೋಚ್ಪಾವಡೆ ಆ ಮಾಧ್ಯಮ ಉಪ್ಪುನೇ ಐಕ್ ಸರಿ ತಪ್ಪನು ತಿದ್ದು ನಂಚಿನಿ ಮಾಧ್ಯಮ ಐನು ತೂದು ಅಕ್ಲ ರಡ್ಡು ಜನ ಕಣ್ಣನಿ ಬಿಡದಿ ಅಕ್ಲ ವಿಷಯ ಗಲಾಟೆ ಮಲ್ತದ್ದು ನಿಕ್ಲು ಇಂಚ ಮಲ್ಪನ 101% ತಪ್ಪು ನಿಕ್ಲಿಗೆ ಅರ್ಥ ಆಪಣ ಎನ್ವೇನು ಗ್ರೀಷ್ಮ ಮೇಡಮ್ ಅವೇ ಬೋದು ಟ್ಯಾಕ್ಸ್ ಮೊಕಲಿರ ಉಪಕಾರ ಫೀಸ್
ಸಾವುಗ ಎಂಕುಲೆ ಸರಿ ಆಯ್ನೆತ್ತ ಬಲದೆ పోయి ಸುರೇಶ ಜಾಸ್ತಿ ಇಂಚ ಎಡ್ಡೆ ಎಲ್ಲ ಬರವಲ್ಲಿ ನಂಗೆ ದಾಲಜ್ಜಿ ಇಂಚಿನ ಮಲ್ ತೊಂದು ಮಣ್ಣ ಮದ ಗೊತ್ತಾಗ ಎವಡೆಲ್ಲಾರು ಬಂಡೆ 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 ಆಯ್ತು ಕೇಸ್ ಏದುಂಟು ಬೇಡ ನಕ್ಕು ತೆಲ್ಲಿ ಅಡ್ವಾನ್ಸ್ ಕೊಡ್ಕೋರು ಓಕೆ ಓಕೆ ഇവിടെ ഒരു കേസ് ഫയൽ ആയിട്ട് ആയിട്ട് ಬಂಡೆ ಆಯ್ತು ಬಂಡೆ ರೆಡಿಯಾ ಓಕೆ ಸರ್ 1 2 3 ಸ್ಟಾರ್ಟ್ ಬಂಡೆ ಸ್ಟಾರ್ಟಿಂಗ್ ರೆಡಿ ಜನ ನಾನು ಒಂಜಿ ಫೋನ್ ರಿಂಗ್ ಕೊರು ಸ್ಟಾರ್ಟಿಂಗ್ ಐಡಿಯಾ ಅದು ಗುರು ಕೊರ್ಪಿ ನಾನು ಬರುವಾಗ ನೀನು ನನ್ನ ಬೆಡ್ರೂಮ್ ಅಲ್ಲಿ ಉಂಟಲ್ಲ ಅದಕ್ಕೆ ಆತ್ದಲ್ಲ ಕೇಸ್ ಇಚ್ಚಿ ಈತ ದೂಲ್ ಬಾತೋಡು ನಾನು ಪನ್ ಹಾಂ ఎక్కడ పోయిద్దరు ఎక్కడ పోయితున్నారు ఫస్ట్ గా చార్జ్ అవడం అండ కరెంట్ ఎత్తుపోవడం ಸರಿ ಈಗ ಕೊಂಚ ಮದ್ಮದಿಲ್ಲಿ ಒಂದು 4 ದಿನಕ್ಕೆ ದುಂಬಾಂಡಲ ಬತ್ತದ ಸಾಯಿ ಕೃಷ್ಣ ಲೆತ್ತದ ಎಕ್ಕಲಿಗೆ ಪೂರ ಮರ್ದು ಬಿಡೋಣ ಇದ್ರೆ ಗೊತ್ತಿಜ್ಜದ ಅಪ್ಪಪ್ಪಗೆ ನೆರಿಯಾನ್ ಸರಿ ಅತ್ತೆ ಐದು ಪಕ್ಕ ಪೂರ ಪೋಯರು ಎಂಕಲ್ ಬತ್ತ ನೇನು ಪತ್ತೊಂದು ಉಲಾಯಿ ಬತ್ತೆ ಐದು ಪಕ್ಕ ಎನ್ನ ಪಪ್ಪ ಎಂಟನೇ ಸಾರಿಗೆ ಉಲಾಯಿ ಪೋಯರು ಈ ಮಾರಿನ ಪತ್ತೊಂದು ನಾನು ರೂಮ್ ಬತ್ತೆ ಎಂಕ್ ಮೇರೆ ನೀ ಬಾಯಿ ಕಟ್ಟುನ ದಿಸೆಟ್ ಉನ್ನತೆ ಮಾರೆ ಮೇರೆ ವಕೀಲರೇ ಪಲ್ಲೆ ಪಲ್ಲೆ ಸರಿ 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 ಪಲ್ಲೆ ಪಲ್ಲೆ ಮೇಡಮ್ ಸರಿ ನಾನು ಬೆಡ್ರೂಮ್ಗೆ ಕಿಕ್ ಹಾಕಿದೆ ಊಟನೇ ಬರ್ತಾವು ಯಾವನು ತಿರ್ಗದು ಈ ಜಂತ ಮೋನೆ ತೂಪೆ ವಕೀಲರೇ ಮೂಲ ಕಂಪ್ಲೀಟ್ ಚೇಂಜ್ ಆವಡು ಫೇಸ್ ಚಿನ್ನ ವಕೀಲರೇ ಅವು ಒಂಜಿ ರಕ್ಕ ಸೇರ್ನ ಮೋನೆ ಲೆಕ್ಕ ಮಾರಗೆ ಕೊರಲೆ ಐಕ್ಯ ಕೊರಲೆ ಫುಲ್ ರಕ್ಕ ಸೇರ್ನ ಮೋನೆ ಹಾಂ ನೀನು ಇತ್ತೆ ತಿನ್ಪೆ ಒಂಜಿ 10 ಒಂಚಲ ಬನ್ನ ಇತ್ತೆ ತಿನ್ಪೆ ಬಲೋ ಬಲೋ ಇತ್ತೆ ತಿನ್ಪೆ ನಾನು ಬಲ ಇತ್ತೆ ತಿನ್ಪೆ ನಾನು ಒಂಜಿ 10-15 ದಿನ ವನಸ್ಸು ಬಂದ್ಪಂದೆ ಬಡ್ಡೌಡು ದೊಲ್ಲೆಲ್ಲ ಅರಿಯೊಂದುಂಡಿ ಮದ್ಮೆಗೆ ದಿನದ ಇದು ಮಸ್ತ್ ದಿನ ತಂದು ಇದು ದೊಲ್ಲೆ ಅರಿಪ ಮದ್ಮೆದಲ್ಪ ಉಂತುದು ಕೈಕಾರು ಬಚ್ಚುಂಡು ಕೈಕಾರು ಬಚ್ಚುಂಡು ಇತ್ತೆ ಜಪ್ಪುಗ ಎಂಚಿನ ತಿನ್ನಲ್ಲ ಪುಲ್ಯನಾಗ ತೂಕ ದಾದಿ ಪುಲ್ಯನಾಗ ಎಡ್ಡೆ ವೈದ್ಯನು ಆದ್ರು ಪೋಡಿಗಂಡುಲೈ ಮೆಲ್ಲ ತಿರ್ಗೆ ಕುಡಲ ಹವ್ವೇ ಮೋಸುಂಡು ತೂಡತ್ತ ಯಾರು ಮೆಲ್ಲ ತಿರ್ಗೆ ಏ ಪುಸ್ತಕ ಬೊಕಾಮ್ಲೆ ಬಿಡೋದು ಅಂಚಿನಪ್ಪ ಒಣ ಸಾದು ಬರ್ತದ್ದು ಒಟ್ಟು ಕೊಂಚ 15 ಗಂಟೆ ಊಟ ಟಿವಿ ತೂದು 5 ಬಕ್ಕ ಜಪ್ಪನ ಕ್ರಮ ಅವು ಆಯಮ್ಮೆಯಿಂದ ಹಾಂ ಎಕ್ಕಲೆ ಬಂದಾಗ ಎಂಕೆನ್ನ ಎಂಕಲ್ ಫಸ್ಟ್ ನೈಟ್ ಒಂಜಿ ನೆನಪು ಬರ್ತದೆ ಅಲ್ಲ ಅಮ್ಮೆ ಬಂತೀವಿ ಹೌದಾ ಹೇಗೆ ಕೈಟಿತ್ತಿಂದ ಮೂಸೆ ರೆಡ್ಡೆ ಆಪುಳು ಅಂದ ಹೆಂಗೆ ಗೊತ್ತು ಜಾನ್ ಫಸ್ಟ್ ಟೈಮ್ ಕೇಳಿ ಹೆಂಗೆ ನಿಜ ಅದು ಗೊತ್ತು ಸುರೇಶ್ ಮೂಸಾನ ಎಂಕ್ಲೆಗೆ ಆಪುರ್ತೆ ಅಂಚತ್ತು ಈರೋರು ಕುಲ್ಲೆ ಆ ಪೊರ್ತುಗು ನಮ್ಮ ಶಾಂಪಿಗೆ ಆತೆ ಅವನು ವಾಸ್ತಿತಿ ಉಪ್ಪೇರು ಪಣಿ ಸದ್ದಿದ್ದು ಓಡಿ ಪದಿತ್ತೇರಿ ಎಂಚ ಪಂಡ ಆನೆ ಸುರುತರಾತೆದನಿ ಧೈರ್ಯ ಉಡುಪೋಡು ಆನಲು ಪುರ ವಾ ಸ್ಥಿತಿ ಉಪ್ಪೇರೊಂದು ಪಂಡ್ರೆ ಆಪಿಚಿ ಪಂಡ ಮೂಡುಡು ವಾ ಮೂಡುಡು ಉಪ್ಪೇರೊಂದು ಪಂಡ್ರೆ ಆಪಿಚಿ ಶ್ರೀಕಾಂತ್ ನೆಲಂಚಿನಿ ನಮ್ಮ ಗುಡ್ಲದ ಪಂಡ ಹೆಂಗ್ ಕಾಲ್ತ ಪರಿಸ್ಥಿತಿ ತೂನಗಲ್ಲ ಹೆಂಗ್ ಕವ್ವೆ ಇನ್ನೊಂದು ಬೋಂದುಂಡು ಗೊತ್ತಿನ ಅಂಚನೆ ಯಾವೊಂದುಂಡು ಬೆಡ್ರೂಮ್ಗೆ ಬರುವಾಗ ನೀನು ಕರೆಕ್ಟ್ ಉಂಡು ಐದು ಬಕ್ಕ ಮಾಮೂಲಿ ಮಾತ ಕೋ ಕೋ
ಕಾಮನ್ കോമനോട് എന്ന കോമനാണ് ಅರೆಗ ಈರೆಗೆ ಕಾಮನ್ ಆದುಪ್ಪಿ ಯಾನ್ ಪೊಣ್ಣು ಆ ಪಣ್ಣು ಎನ್ನ ಎಂಕಲ್ನ ಪೋಡಿಗೆ ಎಂಕ್ಲೆಗೆ ಗೊತ್ತು ತುಪ್ಪೆ ತಿರ್ಕತಿ ಅನಪ್ಪಗ ಮೇರ್ನೊಂಜಿ ಮೋನೆ ತೂತೆ ಕಸಿಗೆ ರಕ್ಕಸನ ಮೋನೆಯವು 10 ದಿನ ಉಣಂದಿನ ಮೋನೆ 10 ದಿನ ಉನಂದಿನ ಒಂಜಿ ಬಡು ನೀನು ನಿತ್ಯ ತಿನ್ಪೆ ಅಂಚ ಪಣೊಂದುಂಡಿ ಕಣ್ಣು ಮೋನೆ ಮಾತ ಉನಂದೆ ಇತ್ತೆ ನೀನು ತಿನ್ಪೆ ಇತ್ತೆ ನಾನು ತಿನ್ಪೆ ಬಂದ್ಬಿರ ರಕ್ಕಸನ ಮೋನೆಯವು ಆನಿ ದ್ರೌಪದಿಗೆ ಸೀರೆ ಬಿಡ್ಯಾರು ನೆಕ್ಕದಾದ ಬಿಡ್ಪರ ಕೊಂಚ ಸ್ಪ್ರೇ ಬುಡ್ಡಿಯರ್ಲ ಬಲ್ಲಿ ಮತಿ ತಪ್ಪುನ ಸ್ಪ್ರೇ ಬುಡ್ಡಿಯರ್ಲ ಬಲ್ಯ ಕೃಷ್ಣ ಅಂದಾಂಡು ಕೈ ಕೊರ್ದುಂಡತೆ ಈ ಜನ ಪನ್ಪುನಿ ಇದಾಲ ಪೋಡಿ ಇದಾಲ ಪೋಡಿ ದಾಲ ಮಲ್ಪುಜಿ ಇಂಕಿತ್ತೆ ದಾಲ ತೀರುಜಿ ಯಾನೊಂಚೂರು ಜಪ್ಪು ಅಂದ್ ಇದು ಬರಂದುಂಡು ಕೊಡಬಿಟ್ರಲ್ಲಿ ಇದು ಬರಂದೇ ಉಂಡು ಎದುರೆದುರು ಬರಂದುಂಡು ಲಾಸ್ಟ್ಗೆ ವಕೀಲರೆ ಗೋಡೆ ಅಂಚಿ ಪಾರ ಆಪುಜಂಕ್ ಯಾ ನವ್ಲೆ ಸ್ಟಿಲ್ ಉಂತಿಯೆ ಒಂದು ಬತ್ತನು ಲಟಕ್ ಗೋಡೆ ಕೈದೀನು ಈ ಜನರ ಇದು ಪುತಕ ಒಂದು ಮಿನಿಟ್ ಭಿನ್ನ ಹಾಕೋರು ಇರ್ಮಲ್ಲೆ ಮೇಡಮ್ ನನ್ನ ಮೋನೆ ಇತ್ತೆ ತಿನ್ಪೆ ಬರಂದುಂಡ ಮೋನೆ ತಿನ್ಪೆನಿ ನನ್ನ ಪನ್ಪಿಲಕ ಹೆಂಗ್ ಕೊಂಚ ಪೋಟಿಗೆಲ್ಲ ಹೌದುಂಡು ಒಂಜಿ 10 ದಿನ ಉನಂದಿನ ಅರ್ಬು ಬಡವು ಪೂರ ದೊಲ್ಲೆ ಅರಿಲಕ ಉಂಡಿಯ ದೊಲ್ಲೆ ಅರಿಯೊಂದುಂಡು ಐಟ್ ಅಪ್ಪಗ ಯಾನ್ ಎನ್ನೆ ದೊಲ್ಲೆ ಅರಿಯೊಂದುಂಡು ಅಪ್ಪಗ ಯಾನ್ ದಾದವಂತೆ ಯಾನ್ ಎನ್ನೆ ಆಂಡ್ ಇನಿಕ್ಕೆ ಎನ್ನ ಮುಗಿಂಡು ಅಪ್ಪಗ ಯಾನ್ ಎಲ್ಲೆ ಹಾನಿ ಎಲ್ಲೆ ಯಾನಿಜ್ಜಿ ಏನಿಕ್ಲ ತುಯ್ಯರೆ ತಿಕ್ಕು ಜನ ನನ್ನ ಉಪ್ಪುಂಚಿ ಮಲ್ತು ತಿನ್ಪು ಅಪ್ಪಗ ಯಾನ್ ಎನ್ನೆ ಆನಿ ದ್ರೌಪದಿನ ಮಾನ ಒರಿಪೆರೆ ಸೀರೆ ಅಣ್ಣ ಕೊರಿಯ ಈ ಪೊತ್ತಿನ ಮುಸುಂಡು ಕೊಂಚಿ ಸ್ಪ್ರೇ ಅಣ್ಣ ಕೊಡುದು ಮತಿ ಕಟ್ಟ ರಾಪು ಜಾಕೃಷ್ಣ ನನ್ನ ಈ ಡ್ರಾಮ್ಯಾಟಿಕ್ ಮಾತ್ರ ಕಟ್ಟಿಂಗ್ ಮಲ್ಲ ಬೇರೆ ಮಜಾ ದಿಕ್ಕು ನಿನ್ನ ಫೇಸ್ ಕಟ್ಟ ಪ್ಲೇಟ್ ಕಟ್ಟ ಇರಬಲ್ಲಿ ಕಟ್ಟನ ಟೇಸ್ಟ್ ಸ್ಕ್ರೀನ್ ತೂನಾಗ ಅವು ನೈಜ ತಿಕ್ಕೊಡು ಒಂಚೂರು ಒಂದು ಶಬ್ದ ಹೆಚ್ಚ ಅವ್ರಿಗೆಲ್ಲ ಟ್ರೋಲ್ ಅನ್ನಾಗ ನಿನ್ನನೆ ಕಟ್ಟ ಹಾಕೊಂಡು ಓ ಕೃಷ್ಣ ಹಾನಿ ಕೃಷ್ಣ ಇಂಚ ಕೊರ್ದಿತ್ತ ಕೊಂಚ ಸ್ಪ್ರೇ ಅಂಚ ಟ್ರೋಲ್ ಹಾಕೊಂಡಾಕ ನಿಕ್ಲಿ ಈ ಜನ ಬರೋದುಂಟು ಯಾನ್ ಕೃಷ್ಣರ ಪ್ರಾರ್ಥನೆ ಮಲ್ತೆ ಓ ಕೃಷ್ಣ ಆನಿ ದ್ರೌಪದಿಗೆ ಆ ಪರಿಸ್ಥಿತಿ ಬನ್ನಗ ಸೀರೆ ಬುಡಿಯ ಈ ಪೊತ್ತಿನ ಮುಸುಂಡ ಕೊಂಚ ಸ್ಪ್ರೇ ಬುಡು ಕೃಷ್ಣ ಮತಿ ಕೆಟ್ಟ ಲಾಪುಜ ಕೃಷ್ಣ ಕೃಷ್ಣ ಪಂದ್ಯನ ಉಲ್ಲ ಮನಸ್ಸು ಪಣಂದು ನುಗ್ಗೋದುನೆ ಐದಂಚಿ ಪೋಯರ ಅವು ಗೊತ್ತುಂಡಿ ಅಂಚೆಯನ್ನು ಪೋಡಿದು ಪಿರ ಪೋನಗ ಡಬಕ್ ಅಂತ ಹೌದಾ ಗೋಡೆ ತಿರುಗಿ ಪುಸ್ತಕ ನಿನ್ನೆ ಫೋನ್ ಹಾಕೋರು ಪುಸ್ತಕ ಪಿನ್ನೆ ಹೋಗಿಲ್ಲ ಪುಸ್ತಕ ಪಿನ್ನೆ ಫೋನ್ ಹಾಕೋರ ನವರಸ ಒಂದು ಎಲ್ಲೇ పోయిన ట్రోల్ ఆపను ఒక తులై యాన్ పండిజ ಪುಸ್ತಕ ಬೊಕ್ಕ ಬೊಕ್ಕ ಅನ್ಲಿ ಬಂದು ಅಲ್ಪ ನಾನು ನರ್ತ ಜುಮ್ಮನಕ್ಕೆ ಈ ಜನ ಪಂಡ್ರೆ ಪ್ರಯತ್ನ ಬರ್ಪುನು ನರ್ತ ಜುಮ್ಮನಕ್ಕೆ ಈ ಜನ ಎಂದ ಪಂಡ್ರೆ ಅರ್ಪುನು ತಿರ್ಗ ಜಪ್ಪು ಉಂತದು ಕೈಕಾರ್ ಬಚ್ಚುಡು ಇತ್ತೆ ಜಪ್ಪು ಎಂಚಿನ ತಲ ಕಾಂಡ ತೂಕ ಪುಲ್ಯಾನಗ ತೂಕ ಸ್ವರ ಬರ್ಲಿ ಮದ್ಮೆದಲ್ಪ ಉಂತುದು ಕೈಕಾರ್ ಬಚ್ಚುಡು ಇತ್ತೆ ಜಪ್ಪುಗ ಎಂಚಿನ ತಿನ್ನಲ ಪುಲ್ಯಾನಗ ತೂಕ ಎಡ್ಡೆ ವೈದ್ಯನು ಆದ್ರು
ಎಂದ್ರೆ ಚಾವ್ಲೆ ನೀ ಪಿನ್ನ ಹಾಕೋರು ಇಂಟ್ರೆಸ್ಟ್ ತಿರ್ಗದಾನಾಗ ಒಂಜಿ ಬೊಬ್ಬೆ ಈ ಜನ ಈ ತೊಂದೆ ಬಂಚಿನ ಪತ್ತೊಂದು ಚಡ್ಡಿ ಬಡ ಜಾಲ್ಡು ಅಂತೊಂದು ಜನಕ್ಕೂ ದಾದ ಪನ್ನೀರ ಬಿನ್ನಿರು ದಾದ ಎನ್ನಿರು ಅರ್ಧೋರ್ದೆ ಬೈದಿ ನಿನ್ನ ಎನ್ನ ಬತ್ತಿನ ಬಿನ್ನೆರು ಯಾನ್ ಎಂಚ ಮೋನೆ ತೋಜ ನಕ್ಲು ದಾದ ಎನ್ನಿದು ಉಪ್ಪೇರಿ ನಾನು ಇರು ಎನ್ನಿಲೆ ವಕೀಲರೆ ಮೇ ಜಾಲ್ಡ್ ಬತ್ತು ಉಂತೋಡು ನಾಡ ಮೇನ ದಾದ ಜಮ್ಮರ ಅಂದ ಎನ್ನ ಇರ ಕತೆ ಮೇನ ಕತೆ ಮೇರು ಈರ ಬತ್ತಾರ ಮೇಲೆ ಜಂಬರ ದಾದ ಕೈ ಬರೊಂದುಂಡು പിന്നെ ಹಾಕೋರ್ಲೆ ಕೈ ಬರೊಂದುಂಡು ಆ ಜನ ಚಾರ್ಜಿಗಿಂದು ಬೈದನ್ ಎಂಕುಲು ವಲ್ಲ ಮೊಕೆಲೆರೆ ಚಾರ್ಜ್ ಇಡುಪ್ಪುಂಡ పోయినెత్త మేర చార్జర్కు డబ్బు అని శబ్దం అవును శబ్ద మొల్ల అమ్మి బేవర్తి లేవేది ರೋದ ಬಾಗಿಲೇದಿ ಕಣ್ಣು ಬಿಡುದಿಲ್ಲ ಹೊರಬ ಗೊತ್ತಿಜ್ಜ ಗೊತ್ತು ನೀ ಆ ಜನ ಗಡ್ಬಿಟ್ಟಿರತ್ತ ನಿರ್ದವು ಮತ್ತು ನೀ ಆಂಜನಂಗ ಮಾಲನ ಮೇವನಿ ಚಿನೆ ಆಂಜನ ಬತ್ತು ಪೋಯ್ಬಕ್ಕ ಕಂಪ್ಲೀಟ್ ಚೌಲಿ ಇಂಕಲ್ನ ಚಾರ್ಜ್ ಬೆಚ್ಚವರಿ ಉಂಡ ಕೂಡ ಸುರೂರ್ದೆ ಕನಕ್ ಎತ್ಬೋಡು ಅವು ಕೈ ಬರೋದು ಈ ಜಂತ ಕೈ ಬರೋದುಂಡು പിന്നെ ಹಾಕೋರ್ಲೆ ಎಣ್ಣು ನಾನು ಬಿಂತ ತಿರ್ಗದ ಫೀಸ್ ಎಂಚಿನಕ್ಕೆ ಅದು ಯಾನ್ ಫೀಸ್ ಹೆಂಗೆ ಬರ್ಚು ಅನ್ಪಿನಿ ಅವಣ್ಣ ಕರೆಕ್ಟ್ ನಂಜು ಇರೋರ ಕುಲ್ಲೆ ಎಂಕ್ಲೆಂಕಲ್ ಸರಿ ಆಯ್ತು ಫೀಸ್ ಸರಿ ಆಯ್ತು ನಿಕ್ಕಲ್ದ ಫೀಸ್ ಕೊರಂಡಾವ ಸುರೇಶ ಮಾತ ನಮ್ಮ ಸರಿ ಮಲ್ತೊಂದು ಇಂಚಿನ ಮಲ್ತೊಂದು ಬಣ ನಂಕದ ಅದೊಂದು ನಂಗೆ ಸರಿ ಜಲ್ಲಕ ಆತ ಫೀಸ್ ಕೇರ್ನಾಗ ಈಯೆ ಪನೋಡು ಎಂಗುಲೆಂಗುಲೆ ಸರಿ ಆಯ್ತು ಇರಗದೆ ಸಾವುಗ ಫೀಸ್ ಅಂತ ಈಯೆ ಮಾಡ್ಕೊಂಡು ಆ ಎಕ್ಕಲ್ ಒಂಜಿ ಎಕ್ಕಲ್ ಇರ್ತದ ಸರ್ ಒಂಜಿ ಇಡೀ ಆತು ಶೋಕದ ಸೀನ್ ಲಗಾಡಿ ಎಕ್ಕಲೆ ಮಿನಿ ಬರ್ಪುಜಿ ಸೀನ್ ಇಂಟ್ರೆಸ್ಟ್ ಇತ್ತು ಮಾರ ಎಕ್ಕಲೆ ಮಿನಿ ಬರ್ಪುಜಿ ಸರ್ ಸೀನ್ ಎಡ್ಡೆ ಇಂಟ್ರೆಸ್ಟ್ ಇತ್ತು ಸರ್ ಕೇಸ್ ಎಡ್ಡೆ ಕಾಯ್ದು ಅತಿ ಹಂಗೆ ಫ್ರೆಂಡ್ಸ್ಗೆ ಆ ಕಡೆ ಎಂಡ್ ಬತ್ತನ ಈಗ ಮಧ್ಯಮ ಆಯ್ತು ಬೋರ್ಡ್ ಇಂಪಾರ್ಟೆಂಟ್ ಡೈಲಾಗ್ಸ್ ದೆತ್ತ ನಾನು ಆಯ್ತು ಇಂಪಾರ್ಟೆಂಟ್ ಡೈಲಾಗ್ಸ್ ಅಂತ ಎತ್ತದ ಅಲ್ಲ ಆತಿ పిలికులప్ప పిలికులు కామెడీ ద పిలికులు కాపీ కాడ్ర బిత్తలుడు రంగు గుంచెడు